ಪ್ರಶಾಂತ್ ಮಂಗೇರ್ ಅಂತ ಬಾತಿರ್ನು ಅನ್ಲೇ ಸರ್ ದಾಲಜ್ಜಿ ದಾದ ಪನ್ನಾಗ ಮುರಣಂಜಿ ಬಂಟರ ನೆಟ್ಟು ಒಂಜಿ ಒಂದು ಮಂದಿ ಇತ್ತಾರೆ ಸಂಗಡು ಕಾರ್ಯಕ್ರಮ ಆಗಿತ್ತಂಡು ಬ್ಯಾಂಗ್ಳೂರು ಒಂಜಿ ದೈವದ ಒಂಜಿ ಅನಕು ಪ್ರದರ್ಶನ ಮಂದರ ಛದ್ಮವೇಷದ ನಮ್ಮೊಂಜಿ ತುಳುವೇರಾದು ಅವೇನು ಇತ್ತೆ ನಮ್ಮ ಬೇತೆ ಬೇತಕಲ್ ಇತ್ತ ಕಾಂತಾರ ಬತ್ತ ಬಕ್ಕ ಮಂತೊಂದುಲ್ಲೇರಣ್ಣ ನಮ್ಮ ಈಗ ತುಳುವೇರು ವಿರೋಧ ಮಂತೊಂದುಲ್ಲ ಅಂಡ ಇನಿ ನಮ್ಮನೆ ಒಂಜಿ ತುಳುವೇರಾದು ನಮ್ಮವೇನು ಮನ್ಪುನ ಏತು ಸರಿ ಅಣ್ಣ ಆನಂದ ಸರಿ ಅನ್ ಸಮರ್ಥನೆ ಮಲ್ತೊಂದುಲ್ಲ ಅಂತ ಅನ್ಪುಜೇನೆ ಅಂದ್ರೆ ಏನ ಗೊತ್ತ ಸರ್ ಎಂಕಲ್ನ ಕೆಲವಾದ ಕಾರ್ಯಕ್ರಮ ಇತ್ತನ ಅದನ್ನ ಒಂಜಿ ಕಲಾವರಣ ಅನ್ಪಂಡದು ದಕ್ಷಿಣ ಕನ್ನಡ ಕರಾವಳಿ ಭಾಗದ ಕೆಲವು ವಿಶೇಷತೆಯನ್ನು ತೋಜಪವನ ಅದನ್ನ ಒಂಜಿ ಫಿಶರ್ ಮ್ಯಾನ್ ಅದನ್ನ ಫಿಶರ್ ಮ್ಯಾನ್ ಅಂದ್ರೆ ಮೀನ್ ಮಾರನಾಲು ಅಲ್ಲಿನ ಬದುಕನ್ ಕಟ್ಟೋದು ಇಂಚೆ ಮೀನ್ ಮಾರಲು ಒಂಜಿ ಸ್ಟೈಲ್ ಅದನ್ನ ಪೂರ ಜನಲ ಐಟು ಮ್ಯಾಕ್ಸಿಮಮ್ ಇತ್ತೀನಿ ಸಾಫ್ಟ್ವೇರ್ ಇಂಜಿನಿಯರ್ ಆಗ್ಲಿತ್ತೇವೆ ಬಟ್ ಆಗ್ಲಿ ಒಂಜಿ ಆಸೆ ಇತ್ತು ಒರ್ತಿ ನಟ್ಟಿ ನಡುಪನಲ್ಲಿ ಒರ್ತಿ ಹೆಡ್ ಮಾಸ್ಟರ್ ಒಬ್ಬ ಇಂಚ ಕಲಾವರಣ ಅನ್ಪಂಡು ಒಂಜಿ ವೇದಿಕೆ ಅವು ಇತ್ತು ಇಂಚಿನಿ ಬೇತೆ ಒಂಜಿ ಗ್ರೂಪ್ ಯಾವ್ದು ನೀವ್ ಯಾವ ಹಾಡನ್ನ ಮಾಡ್ತೀರಿ ಅಂದ ತಕ್ಷಣ ಅಗ್ಲಿ ಪಂಡೇರು ಅಂದ್ರೆ ಎಂಕಲ್ನ ಸಂಘದ ಜೋಕ್ಲತ್ ಯಾನಿಡ ಅನ್ಪಿನಿ ಸಂಘದ ಜೋಕ್ಲತ್ ಅಗ್ಲಿ ಪಂಡೇರು ಸರ್ ನಾವು ಕಾಂತಾರ ಮಾಡ್ತೀವಿ ಹೌ ಚೆನ್ನಾಗಿದೆಯಲ್ಲ ಕಾಂತಾರ ಅಂದ್ ಅರ್ಥ ಅಂಡೆ ಸರ್ ಈಗ ಒಂದಾದ ಕಲಾವರಣದ ಮಧ್ಯೋಡು ಒಂಜಿ ಗ್ಯಾಪ್ ಡ್ರೆಸ್ ಚೇಂಜ್ ಮಲ್ಪರ ಇತ್ತು ನಗ್ಲಿಗೆ ಅದಾಗ ಈ ಸಾಂಗು ಬೊಕ್ಕೊಂಜಿ രണ്ട് ജോക്ലിന രണ്ട് ಸಾಂಗ್ ಇತ್ತಂಡ ಸೊ ಇಂಚ ಆನಂದ ಇಂಚ ನಡತ್ತಂಡ ಅವು ಉದ್ದೇಶಪೂರ್ವಕ ಅದು ಖಂಡಿತ ಬೊಕ್ಕ ಎಂಕಲ್ನ ಬಣ್ ಸಂಘದ ಜೋಕುಲ ಒಂಜಿ ಪಿದಾಯಿಡ ಜೋಕುಲ ಗ್ರೂಪ್ ಇಪ್ಪುಂಡತಿ ಆ ಗ್ರೂಪ್ ಆಕ್ಚುಲಿ ಮಲ್ಪಾಯಿನ ನೆತ್ತ ರೆಪ್ರೆಸೆಂಟೇಟಿವ್ ಯಾನೆ ಅಂದ ಒಂಜಿ ಕಾರ್ಯಕ್ರಮ ಆರ್ಗನೈಸ್ ಮಲ್ಪನ ಸಾಂಸ್ಕೃತಿಕ ವಿಭಾಗದ ರೆಪ್ರೆಸೆಂಟೇಟಿವ್ ಯಾನೆ ಎಂಕಲ್ ಯಾನ್ ಶಿವದೂತ ಗುಳಿಗನ ಕಾರ್ಯಕ್ರಮ ಮಲ್ಪೋಡು ಪಂಡದ ಕೇಂಡೆ ಆಗಲ್ನ ಟೈಮ್ ಆಜಿ ವಿಠಲ ನಾಯಕರಿಯದ ಕೇಂಡೆ ಆರು ಬುಕ್ ಆದಿತ್ತಂಡೆ ಒಕ್ಕದಾದ ಮಲ್ಪನು ಇನ್ನು ಯುವ ಯುಗಾದಿ ಕಳೆದರು ಪಂಡದ ಹೂವಂಡಲ ಎಂಕಲ್ನ ಅಂಚಿದ ಭಾಗದ ಹೂವಂಡಲ ಬೇತೆ ಸಾಂಗ್ ಉಂಡ ತುಯ್ಯ ಇವುಲ್ಲ ಎಂಕಲ ಶಾರ್ಟ್ ಟೈಮ್ ಆಜಿ ಪೂರಾ ಕುಡಿಟ್ಲ ಕೇಂದ್ರದ ಬೊಕ್ಕ ಮೇರೆ ಕಲಾವತಿ ಮೇಡಮ್ ಅನ್ನ ಕೇಂದ್ರ ಆರಿಗ ಮಸ್ತ್ ಎಂಗೇಜ್ ಆದಿತ್ತೇರೆ ಬೊಕ್ಕ ರೇಟ್ ಜಾಸ್ತಿ ಅಂಡ ಅದೇನ ಕಲಾವತಿ ಮೇರಲ್ಲಿ ಒಂದೇಟ್ ಪುತ್ರನ್ ಕಲಾವತಿ ಪುತ್ರನ್ ಅವ್ರ ಸೊ ಇಂಚ ಐಟ್ ಒಂಜೇನು ಎಂಕ್ಲು ಪಿದಾಯಿ ಒಂಜಿ ಗ್ರೂಪ್ ಸಾಂಗ್ ಮಲ್ಪಾಯಿ ಬಟ್ ಸತ್ಯವರ್ಲ ಪನ್ಪ ಎಂಕ್ಲೆಗ್ ಇಂಚ ಈ ರೀತಿ ಆಪ ನನ್ನ ಯೋಚನೆಯಲ್ಲಿ ಯಾನ್ ಮಲ್ತಿತ್ತು ಸರ್ ಯಾನ್ ಇರಡ ಒಂಜಿ ರಿಕ್ವೆಸ್ಟ್ ಈ ರೀತಿ ಒಂಜಿ ತುಳುತಾರು ಬಂಟ ಸಮಾಜದಾರು ಪ್ರತಿಷ್ಠಿತ ಬಂಟ ಸಮಾಜದಾರು ನಿಕ್ಲು ಗುತ್ತು ಬರ್ಕದಾಕ್ಲು ನಿಕ್ಲೆಗ್ ಲೆಕ್ಕ ಸೇರಿ ನಂಚಿನ ದೈವಲ್ ಪುರಲ್ಲ ಕೊಡಮಂದಾಯಿ ಲೆಕ್ಕ ಸೇರಿ ಪುರ ಅವೇನು ಪೂರ ನಮ್ಮ ಈ ಕೊಡಿಯ ಡಿಟಿ ತಗೊಂದಿಲ್ಲ ಸರ್ ಈರ್ಲ ಬ್ಯಾಂಗ್ಳೂರ್ದು ಎಲ್ಲ ಇರು ಕಾಸುಂಡು ಕುಡಂಜುಂಡು ಬಂಡಿದೆ ಎಲ್ಲ ಬ್ಯಾಂಗ್ಳೂರು ದೈವ ನಂಬರ್ ಆಪಜಿ ಸರ್ ಇರ್ನ ಕುಟುಂಬದ ಮೂಲದ ಡೆಗೆ ಇರು ಬರೋಡು ಅಂದೇ ಬಕ್ಕ ಎಲ್ಲ ಇರ್ನ ಕುಟುಂಬದವುಲೇ ಕೊಡಿಯ ಡಿಟೇ ಇರ್ ಕೈ ಮುಗ್ಗಿನತೆ ಸರ್ ಅಥವಾ ಯಾನ್ ಅವೇ ಪನ್ಪೆತ್ತ ತುಲೆ ಯಾನ್ ಇನಿ ಜೀವನ ಮಲ್ತೊಂದು ಬ್ಯಾಂಗ್ಳೂರು ಉಲ್ಲೆ ಅನ್ಪಣೆ ಎನ್ನ ಕುಲದೇವಿರ್ಲ ಎನ್ನ ಕುಲದೇವಿರ್ಲ ಬತ್ತು ಒಂದು ಅದನ್ನ ಕುಲದೇವರ್ ಮೀನ್ಸ್ ಯಾನು ನಂಬುನು ವರ್ತೆ ಪಂಜಿರು ಯಾನಿತ್ತೆ ಊರುಡು ಬರ್ತದ ದೈವ ದೇವರಡ ನಟ್ಟೊಂದು ಬರ್ತದ ದೇವರೇ ಯಾನ್ ಪಿದಾಯಿ ಊರು ಒಂದುಲ್ಲೆ ಕೊಂಚ ರೆಡ್ಡು ನುಪ್ಪುನು ಯಾನ್ ಪೋಯಿನ ಜಾಗನು ಎಡ್ಡೆ ಮಲ್ಕೊರ್ಲಿ ಅನ್ಪಂಡು ದಿನ ನಟ್ಟುನ್ಲ ಯಾನ್ ವರ್ತೆ ಪಂಜಿರ್ಲಿ ಯಾನ ಇತ್ತು ವಿರುದ್ಧವಾದ ಯಾಪಲ ಇಚ್ಚಿ ಸರಿ ಇತ್ತೆ ದಾದ ಗೊತ್ತುಂಡೆ ಸಮಸ್ಯೆ ದಾದ ಪನ್ನಾಗ ನಮ್ಮ ಅಕ್ಕಲು ಕನ್ನಡದ ಲಂಚ ಮಂತಿರು ಇಂಚ ಮಂತಿರು ಪೂರ ನಮ್ಮ ಮಸ್ತ್ ಪನ್ಪ ನಮ್ಮ ಆಂಡ ಎಲ್ಲ ಇನಿಯಾನಾಗ ನಮ್ಮ ಮಕ್ಕಳು ತುಳುವೇರೆ ಪೋದವುಲು ಮಂತಿರಿಂದ ಅಲ್ಲು ತುಳುವೇರೆ ನಮ್ಮಂದು ಇತ್ತೆ ನಮಕ್ ಈ ರೀತಿ ಬಂಡರು ತುಳು ದಾದ ಕಲ್ಚರ್ ಉಂಡು ಅವೇನು ರೆಪ್ರೆಸೆಂಟ್ ಮಲ್ಪರ ಇತ್ತೇನೆ ಸರಿ ಓಕೆ ಸರ್ ನಮಕ್ ಕಂಬುಲು ಉಂಡು ಆಟ ಉಂಡು ಕೋರ್ದ ಕಟ್ಟ ಉಂಡು ನಮ್ಮನ ಸಂಸ್ಕೃತಿ ಮಸ್ತ್ ಉಂಡು ಸರ್ ನಮಕ್ ತೋಜ್ಪೋರ ಮಸ್ತ್ ಉಂಡು ಆಂಡ ನಮ್ಮ ದೈವನು ದಯಗೆ ಕನ್ನಡ ಬಲ್ಲಿ ಪಂಡ ಅವು ನಮ್ಮ ಕೊಡಿಯಡಿ ಉಪ್ಪುನ ವಸ್ತು ಸರ್ ಅವು ನಮ್ಮನ ದೈವ ಕೊಡಿಯಡಿ ಉಪ್ಪುನು ಎಲ್ಲ ಈರು ಊರು ಬತ್ತದು ಎಲ್ಲ ಈರವೇನು ಬಾಲು ಭಂಡಾರನಾಥಿಂದ ಮೊಗನಕೊಂದು ಅವಳು ಈರು ಇಲ್ಲಡು ದೇವೆ ಇಲ್ಲಡೊಂಜಿ ಎಂದು ಉಪ್ಪುಂಡು ಇರ್ನ ಗುಡಿ ಉಪ್ಪುಂಡು ಇಲ್ಲದಲ್ಲ ದೇವರಿಗೆ ಪೂಜೆ ಮನ್ಪರು ಕೊಡಂಜಿ ಮನ್ಪರು ಅಂಚ ಬಂದು ಇರ್ನ ಈರು ಅವಳು ಬ್ಯಾಂಗ್ಳೂರು ವಾಸ ಮಂತೊಂದು ಇಲ್ಲರು ಪಂಡಿದ್ದು ಇರು ಮೊಗ ಮೂರ್ತಿ ಭಂಡಾರನ್ಕಂತ ಅವಳು ಇಲ್ಲಡು ಇದು ಕೈ ಮುಗ್ಗೆರೆ ಆಪ್ಜತೆ ನೀರು ದಿವರೆ ಆಪ್ಜತೆ ಸರ್ ಈರ್ ಎಲ್ಲ ಅನಗ ಇರು ಊರಿಗೆ ಬರ್ತದೆ ಇರ್ನ ಇರಕ್ಕೆ ಸಮಸ್ಯೆ ಆಂಡಲಾತೆ ಅದನ್ನ ಕುಟುಂಬದ ಒಂದಾನಗಲ ಈ ರಡೆಗೆ ಬರೋಡು ಬ್ಯಾಂಗ್ಳೂರು ಕೋಲ ಮಲ್ಪಾದಿಜೀರ ಯಾನೊಂದು ಆಯ್ತದ ಅವೇ ಪನ್ಪುನು ಮಂದಿನೇ ತಪ್ಪು ಬನ್ನಿ ಯಾನು ಆದಾಗ ಐತೆ ಸೌಂದರ್ಯ ಮಂಜಪೇರೊಂದು ಇಲ್ಲೇರಿ ಸೌಂದರ್ಯ ಮಂಜಪೇರ ಇಲ್ಲಡೆ ಕೋಲ ಮಲ್ಪಾಯಿ ಕೋಲ ಪ್ರತಿ ವರ್ಷ ನಡಪುಂಡು
ಆ ಕೋಲನ ಬಾರಿ ಜನ ಸೇರುವಿರಲ್ಲ ಹಾ ಹಾ ಅದಾಗ ದಾಯಕನಿಗೆ ಸರಿ ಇಜ್ಜಿ ಜಿಜ್ಜಿ ಇಜ್ಜಿ ಎಂಕಲ್ ಸ್ವರನು ತುಳುನಾಡ ದೈವಾರಾಧನೆ ಸಂರಕ್ಷಣಾ ವೇದಿಕೆ ಶುರುವಾದ ಬಕ್ಕ ಎಂಕಲ್ ದಾದ ಪನ್ನಗ ದೈವದ ಕಟ್ಟುಕಟ್ಲೆ ತತ್ತೊಂದುಪ್ಪುನ ಇಟ್ಟಾವಾಡು ಅತನ ದೈವಾರಾಧನೆ ಅಜ್ಜೆ ತತ್ತೊಂದುಪ್ಪುನ ಇಟ್ಟಾವಾಡು ಅತನ ಈ ಕಾಂತಾರ ಪಿಕ್ಚರ್ ಬತ್ತ ಬಕ್ಕ ನಮ್ಮನ ದೈವಲೆಗೆ ಅವಂದಿಪ್ಪುನ ಅನಾಚಾರ ಆವಾಡಿತೆ ಉದಾಹರಣೆಗೆ ಸರ್ ಈರು ಒಂಜಿ ಕಡೆಟು ಉಳ್ಳಾರು ಈರು ಒಂಜಿ ದೈವ ನಂಬುನಾರು ಇರ್ನ ಎಲ್ಲಡು ಗುತ್ತು ಬರ್ಕೆದಾರು ಇರು ಒಂಜಿ ದೈವ ನಂಬೊಂದುಪ್ಪುನಾರು ಎಲ್ಲ ಇರ್ನ ದೈವ ಇರ್ನ ವರ್ತೆ ಪಂಜುರ್ಲಿನ ಅದ ಎಲ್ಲ ಏರ ಒರಿ ಕನ್ನಡದ ಏನತ್ತು ಬೇತೆ ಒರಿಯ ವೇಷ ಪಾಡ್ದು ಸೇಮ್ ವರ್ತೆ ಲಾಕ ಪಂಜುರ್ ಲಾಕ ಮನ್ಪುನಾಗ ಇರೆಗ್ ಓಲಾ ಒಂಜಿ ತೂಪಾರು ತೂನಾಗ ಇರೆಗ್ ಬೇನೆ ಹಾಪುಂಡಿಜ್ಜ ಸರ್ ಯಾನ್ ನಮ್ಗುನ ದೈವನ ಲವ್ಲ ಈ ವೇಷ ಪಾಡ್ದು ಮರಳು ಕಟ್ಟೊಂದುಲ್ಲೆ ಅಂದಿರಿ ಎನ್ನುವರೆಜ್ಜ ಅದ್ ಖಂಡಿತ ಅಪ್ಪ ಗಿರೆಗ್ ಬೇನೆ ಹಾಪು ಅಯ್ಯೋ ಎನ್ನ ವರ್ತೆ ಪಂಜುರ್ಲಿ ನಿಂಚೆ ವೇಷ ಕಟ್ಟ ಒಂದುಲ್ಲೆರ್ತ ಮಕ್ಕಳು ಬಂದು ಅತ್ ಯಾನ್ ಬೊಕೊಂಜಿ ವಿಚಾರ ಅಲ್ಲ ಅಂಚೆನೆ ಇತ್ತೆ ಕೆಲವು ಒಂಜಿ ಕೊಡಿಟ್ ಯಾನ್ ಅವಿನ ಆನಂದ ಕುಂದೆತ್ತ ವಿಚಾರ ಅತ್ತು ಇತ್ತೆ ಟೈಮ್ ಪಾತ್ರೆನತ್ತು ಯಾನ್ ಇರ್ನ ನಂಬರ್ಲ ದಿಯೊಂದಿಪ್ಪೆ ಈಗ ನಿಂಗೆ ಕೆಲವು ಟೈಮ್ ಬೋಡು ಪಾತ್ರೆನ ಖಂಡಿತ ಅಂಚಿನ ದಾಲ ಆಂಡು ಪಂದಾಂಡಲ ಎಂಕ್ ಫೋನ್ ಅನ್ ಪ್ಲೇ ಸರ್ ಅಂಚಿನ ಆಂಡು ಪಂದಾಂಡ ಎಂಕ್ಲೆಗ್ ಗಮನಗ್ ಬತ್ತಿಲ್ಲ ಕಣಿ ಇಮಿಡಿಯೇಟ್ಲಿ ಐತ ಬಗ್ಗೆ ಸೊರದಿರ್ಪೋ ಸರ್ ಎಂಕ್ಲೆ ಅಂದು ದೇಗನ್ ಪಂಡ ಯಾನ್ ತೂದೆ ಕೆಲವರು ಪಾತ್ರೆನ ಇತ್ತೆ ಈರು ಪಂಡಾರು ಏರ ಸೌಂದರ್ಯ ಮಂಜಪ್ಪೆಂದು ನುಪ್ಪು ತಿನ್ಪುನಾರು ಅವೇನು ಮಂದ ಇರು ಸರ್ ದಯಪಂಡ ಎಲ್ಲ ಇನ್ನು ಎಷ್ಟೋ ಜನ ದುಬೈ ಉಳ್ಳೇರು ಕೋಟಿ ಗಟ್ಟಲೆ ಮಂದಿ ಇರುತ್ತೆ ಬಿ ಆರ್ ಶೆಟ್ರು ನಂಚಿನ ನಕ್ಲಿ ಪೂರ ಕೋಟಿ ಗಟ್ಟಲೆ ಮಂದಿ ನಕ್ಲಿ ಅಂಚೆ ಬಂದು ಬಿ ಆರ್ ಶೆಟ್ರು ದೈವನ್ ಹೋದು ದುಬೈ ನಮ್ಮದು ಜೇರು ಅತತಿ ಜಾಂಡ ಆ ಪಾತ್ರೆನಾಗ್ಲ ಅವೆ ಮೂಲಭೂತ ಉಂತುನ ತಪ್ಪತ ಅಂತ ತಪ್ಪು ಅವೇ ಬಂದ ಹೆಂಗ್ ನೇರ್ ದುಂಬುಲಾತಿ ಎಂಕಲ್ ಮೈಸೂರು ಕೊರಗಜ್ಜನ ನಂಬಿಯರು ಅತ್ತಂಡ ಒಂದು ನಂಬಿಯರು ಕೆಲವು ಕಡೆ ದೈವಲ್ಲಿ ನಂಬಿಯರು ಅಕಲ್ ಪಾತ್ರೆ ನಕಲ್ ಅಂಚಿನ ಅಕ್ಲಿಗೆ ಎಂಕಲ್ ದಾದ ಪನೊಂದುಲ್ಲ ಪಂಡ ತುಳುನಾಡು ಬೇತೆ ಕಡೆ ಟಾಪಣತ ಅವ್ರು ಅಕ್ಲೆ ಗುಂದು ಕೊರೋರ್ಚಿ ಅವಕಾಶ ಕೊರೋರ್ಚಿನ್ ಅಕ್ಲೇನು ಕೋಲ ಕಟ್ಟ ಹೊರ್ಚಿ ಅಕ್ಲೇನು ಮದಿಪು ಗುಂತ ಹೊರ್ಚಿನ್ ದಯಪಂಡ ನುಪ್ಪು ತಿನ್ಪುನಾಯಿ ಇನ್ನು ಒಂಜಿ ಒಲ ಒಂಜಿ ಬ್ಯಾಂಗ್ಳೂರು ದಿಕ್ಕು ಎಂಕ್ಲೆಗ್ ದುಡ್ಡು ದಿಕ್ಕೊಂಡು ಬಂಡದು ಪೋದು ಅಕಲಾದು ಅಕ್ಲು ಬೈಜ್ಜೇರ್ಂಡ ಆನೆ ಅಲ್ಪ ಕೋಲ ಅವರೇನು ಇಜ್ಜಿ ಮಾರೆ ಒಂದು ನಮ್ಮ ತುಳುನಾಡು ಪಂಚವರ್ಣದ ಪುಂಚದ ಮಣ್ಣು ಸರ್ ನಮ್ಮನ್ನ ತುಳುನಾಡು ಒಂದು ದೈವ ಆಲಿಕೆ ಆಪುನ ಜಾಗ ಹೋಲಿಕೆ ಅಂಡ ತುಳುನಾಡು ಬಕ್ಕ ಅವೇನು ಪೋದು ಈರು ಕನ್ನಡ ಅಲ್ಪ ಏತು ಸರಿ ಉಂಡ ಏತು ತಪ್ಪುಂಡ ಗೊತ್ತುಜಿ ನಮಕ್ ಎಲ್ಲ ನಮ್ಮ ದುಡ್ಡುಂಡು ಕುಡಂಜುಂಡು ಪಂಡದು ಎಲ್ಲ ನಮ್ಮ ಮನ್ಪರ ಆ್ಯಪ್ ಜೊತೆ ಸರ್ ಇತ್ತೆ ಉದಾಹರಣೆಗೆ ಸುನೀಲ್ ಶೆಟ್ಟಿಲೇರು ಬಾಲಿವುಡ್ ಆಕ್ಟರ್ ಶಿಲ್ಪಾ ಶೆಟ್ಟಿಲೇರು ದುಡ್ಡುಂಡು ಪೂರುಂಡು ಅಂಚೆ ಬಂದು ಹಾಕಲು ಓಲ್ಲ ಕುಟುಂಬದ ದೈವ ನಡ್ಕೊಂತುಜಿ ಹಾಕಲಿ ಡೇಗೆ ಬರ್ಬರ್ಪು ಅಪ್ಪಗ ನಮ್ಮ ನುಪ್ಪು ತಿನ್ಪುನಾಗ ನಮ್ಮದಾದ ಯೋಚನೆ ಅನ್ಪೋಡು ನಮ್ಮ ದುಡ್ಡುಂಡು ಬಂಡದು ಅಲ್ಪ ಒಂದು ಮನ್ಪರ ಆ್ಯಪ್ ಸರ್ ಇನಿ ಕೊರಗಜ್ಜನ ಕಟ್ಲಿಡ್ಲ ಏಳು ಕೊಪ್ಪ ದಾಂಟದು ಕೊರಗಜ್ಜೆ ಬರ್ಪುಜಿ ಆಂಡ ಇನಿ ದದ್ದಾದನ ಮಂತೊಂದುಲ್ಲೇರು ಆಂಡ ಐಕ್ ಈರು ಪಲ್ಯ ಕಣೆ ಈರು ಪಂಡರಿತ್ತೆ ಪಾತ್ರೆ ನಕಲ ಅಕ್ಕಲ ಪಾತ್ರಲ ಅಗತ್ಯ ಆಯ್ ನುಪ್ಪು ತಿನ್ಪುನಾಯಿ ಅಂಡ ಆಯೆ ಅವೇನು ಮಂದೈ ನುಪ್ಪು ತಿನ್ಪುನಾಯಿ ಅಂಡ ಅಡೆ ಪೋದು ಕೋಲ ಕಟ್ರಲ್ಲ ಬೈದಯೇ ಅತ್ತುಂಡ ಮದಿಪುದ ಚಾಕ್ರಿ ಚಾಕ್ರಿ ದಯಲತ್ತಿ ದೈವದ ಆ ಏರ್ಲ ಬೈದಯೇ ನುಪ್ಪು ತಿನ್ಪುನಾಯಿ ಅಂಡ ಪೀ ತಿನ್ಪುನಾಕ್ಲಿಗೆ ದಾಲ ಬಂಡ್ರೆ ಅಕ್ಲಿ ದೈವ ಉತ್ತರ ಕೊರು ಸರ್ ಒಂಜಿ ದಿನ ಕೊರ್ಪುನ ಟೈಮುಡು ದೈವ ಉತ್ತರ ಕೊರು ಅಕ್ಲೆಗ್ ಅಲ್ಲ ಎಂಕಲು ಒಂದು ಇರ್ನ ವಿಷಯ ಇರಿದಾದ ಬನ್ನಿ ಬನ್ನಾಗ ನಮ್ಮ ಒಂಜಿ ತುಳುವೆರಾದ ಇರ್ಲ ಒಂಜಿ ದೈವ ನಂಬುದು ನಮ್ಮ ತುಳುವೆರು ಮಾತಿರಲ್ಲ ಸ್ವಾಭಾವಿಕ ಮಾತಿರಲ್ಲ ಸಾಮಾನ್ಯವಾದ ಮಾತಿರಲ್ಲ ದೈವ ನಂಬುನಕ್ಲು ಉಪ್ಪುನಾಗ ನಮ್ಮನ ಪಂಜುರ್ಲಿನ ನಮ್ಮ ಓಲು ಕೊಡಿಯಡಿಟ್ಟು ಎಂಚ ತೂಪ ಅವೆ ನಂಚನೆ ತೂಡು ಅವು ಎಲ್ಲ ಛದ್ಮವೇಷಡ್ ಬನ್ನಾಗ ನಮಕೋಲ ಹರ್ಟ್ ಆಪುಜ ಅಂದ್ಗೆ ನಾನು ಅದು ಖಂಡಿತ ಯಾನ ಅದಕ್ಕೋಸ್ಕರ ಅಂಚದ ಯಾನ್ ಇರೇಗ ಗೊತ್ತಿಜ್ಜಂದೇನೋ ಗೊತ್ತಿಜ್ಜಂದೇನೋ ತಪ್ಪ ಆತನು ಸರ್ ಆಗ ನನ್ನ ದುಂಬಗ್ ಅಂಚಿನ ಒಂಜಿ ಅವಕಾಶನೇ ಕೊರಿಯರೆ ಪೋರ್ಚಿ ಸರ್ ಖಂಡಿತವಾದ ಇಜ್ಜೆ ಯಾನ್ ಐಕೋಸ್ಕರ ನಿಗಲೆ ಬೇನೆ ಅತ್ತಂಡ ಎಂಕ್ ಆಕ್ಚುಲಿ ಉನ್ನೊಂಜಿ ಎಕ್ಸ್ಪೆಕ್ಟೇ ಮಲ್ಜಿಯಾನ್ ಅರ್ಥಾಂಡಿರೇಗ ಅಂದ್ರೆ ಒಂಜಿ ಓಕೆ ಯಾವುದನ್ನ ನಿಮ್ ಸಾಂಗ್ ಯಾವ್ದು ನಾವು ಕಾಂತಾರ ಮಾಡ್ತೀವಿ ಸರ್ 2 ಸಾಂಗ್ ನೀವು ಮಾಡಿ ಹಾಗಾದ್ರೆ ನಿಮ್ಗೆ 12 ನಿಮಿಷ ಟೈಮ್ ಇರುತ್ತೆ ಅರ್ಥಾಂಡಿರೇಗ ವಿದಾಯದ ಒಂಜಿ ಗ್ರೂಪ್ ಅವಾಗ್ಲಂದ್ರೆ ಡ್ಯಾನ್ಸ್ ಕಲ್ತದ ಅತ್ತಿನ ಒಂಜಿ ಗ್ರೂಪ್ ಆಗ್ಲಿ ಐಟ್ ಒಂಜಿ ಅಂಕಲ ಬಂಟು ಪೊಣ್ಣು ಮಾತು ಇತ್ತೀನಿ ಜೋಕ್ಲು ಪೂರ ಮುಗ್ಲೇ ಇತ್ತೇರಿ ವಿದಾಯದ ಒಂಜಿ ಡ್ಯಾನ್ಸ್ ಗ್ರೂಪ್ ತಗ್ಲಿ ಮಾಡಿ ಹಾಗಾದ್ರೆ ಸೊ ಈತು ಬುಂಡ ಬೊಕ್ಕ ಎನ್ನ ಉದ್ದೇಶ ಕಾರ್ಯಕ್ರಮ ಎಡ್ಡೆ ಬರೋಡಿ ಅಂಚೈಪು ನಾಂಡೆ ಯಾನ ದಕ್ಷಿಣ ಐತೆ ಎಂಕಲ್ನ ಒಟ್ಟಾರೆ ಕಾರ್ಯಕ್ರಮ ಉಂಡತ್ತ ಟೋಟಲ್ ನಮ್ದು ಯಾವ್ದ್ಯಾವ್ದು ಬರ್ಬೇಕು ಯಾವ್ದ್ಯಾವ್ದು ಮಾಡ್ಬೇಕು ಅಂದ್ರೆ ಎಂಚಿಂಚ ಮಲ್ಪೋಡು ಎಂಕ್ಲು ವಾ ಭಾಗದವಿನ ಆಯ್ಕೆ ಮಲ್ಪೋಡು ಎಂಕುದು ಅಂತ ಒಂಜಿ ಪಿಲಿತ ವೇಷ ಪಡೋದು ಹುಲಿ ಬರಲಿ ಆಗ್ಲಿ ಪಾಪ ಮಸ್ತ್ ಖರ್ಚು ಮಲ್ತೊಂಬ ಬರ್ತದೆ ಈಗ ಜೋಕ್ಲು ಅವಿ ನಾಡೊಂದು ಯೂಟ್ಯೂಬ್ ನಾಡೋದು ಇಂಚ ಎಂಕ್ಲಿಗೆ ಒಟ್ಟಾರೆ ಆ ಕಾನ್ಸೆಪ್ಟ್ ಬತ್ತಂಬರೋಡು ಎಂಕ್ಲಿ ಕಣಿದಿದ್ದು ಆ ಸಂಸ್ಕಾರ ಇಂಚ ಪ್ರತಿ ಒಂಜಿಲ ಆಯ್ತು ತೋಜಪ್ಪಲ್ಲ ಬಟ್ ಒಂದೊಂಜಿ ಅಂದ್ರೆ ಚಾತುರ್ಯ ಆಯ್ತ ಮಿಸ್ಟೇಕ್ ಯಾನೇ ಹೊಣೆ ಹೊರಡು ಹಾಕೊಂಡು ಈಗಂದ ಆ ವಿಭಾಗದ ಅವೇನೋ ರೂಲ್ ಮಲ್ತು ಯಾನೇ ಇತ್ತೆ ಎಂಕ್ ಇನಿ ಕಾರಣ ಒಂಜಿ ನಾಲಿನ ಫೋನ್ ಬರ್ನಾಗನೆ ಗೊತ್ತಾಂಡು ನಿಂಚಾದ ಉಂಡ ಅನ್ಪಂಡ ಇತ್ತೆ ಡ್ಯಾಗ್ ಬಂಡೆ ಉದಾಹರಣೆಗೆ ಇರು ಮೂಲಡು ಪೂರ ತೂಲೆ ಸರ್ ಇತ್ತೆ ಇನ್ನು ಕುಪ್ಪೆಟ್ಟು ಬಂಜೂರಿನ ಮೂಲ ಉಂಡು ಇನಿ ತಿಬರು ಉಂಡು ಅತ್ತಂಡ ಕುತ್ತಾರದ ಕೊರಗಜನ ಕುತ್ತಾರುಂಡು ಅವಳು ಓಲ್ಲ ಅಲ್ತ ಒಲ್ತಾನ್ಲಿ ಫೋಟೋ ತಿಕ್ಕೊಂಡೆ ಸರ್ ಮೂಲಡು ಒಲ್ತಲ್ಲಿ ಮೂಲದ ಫೋಟೋ ತಿಕ್ಕುಜಿ ಸರ್ ಓಲ್ಲ ಅವಳು ಫೋಟೋ ತೆಪ್ಪರಜ್ಜಿ ಸರ್
ಒಂಜಿ ಓಡಿ ಮುಟ ಫೋಟೋ ತೆಪ್ಪರೆಜ್ಜಿ ಐರ್ ಬಕ್ಕ ಓಲ್ಲಾತೆ ಅವಳು ಕುತ್ತಲಡು ಪುರ ಕೋಲಾನಾಗ ಪೊಂಜೋಲು ಬರ್ರೆಜ್ಜಿ ಸರ್. ಇನಿಕಲ ಮೂಲಾಡು ದಾದ ಉಂಡು ತುಲೆ ನಮ್ಮನ ಹಿರಿಯಕ್ಕಳು ಎಂಚ ಆಚರಣೆ ಮಂತೊಂದು ಬೈದೇರು ಓವು ದೈವಾರಾಧನೆ ನಿಷಿದ್ಧ ಉಂಡು ಅವು ಪೂರ ನಡುತ್ತುಂಡು. ಆಂಡ ಇನಿ ನಮಕ್ಕಳು ನಮ್ಮ ದಾದ ಮಂತೊಂದುಲ್ಲ ಪನ್ನಾಗ ನಮ್ಮ ದೈವ ಪ್ರಸಿದ್ಧಿ ಆಪುನು ಅವಳು ಕಾಂತಾರ ಪಿಕ್ಚರ್ ಬರ್ತದೆ ನಮಕ್ ಪಂಜುರ್ಲಿ ಗೊತ್ತಾಪುನತ್ತೆ ಸರ್. ನಮಕ್ ನಮ್ಮ ಹಿರಿಯಕ್ಕಳು ಹಿಡ್ದಿಂಚಲ್ಲ ನಮಕ್ ನಮ್ಮನ ಮೂಲಾಡು ಪಂಜುರ್ಲಿ ಮೂಲಾಡು ಪಂಜುರ್ಲಿ ಇನಿಕಲ ಆನಿಡ್ದು ಇನಿ ಮುಟ್ಟಲ್ಲ ನಮ್ಮನ್ನು ಕಾತೊಂದು ಬೈದಿನ ಸತ್ಯವು ಆ ಒಂಜಿ ಕಾಂತಾರ ಹಿಡ್ದು ನಮ್ಮನ ದೈವಾರಾಧನೆ ಗೊತ್ತಾಪುನತ್ತೆ ಸರ್. ನಮಕ್ ದೈವಾರಾಧನೆ ಪಂಡ ಅವು ನಮಕ್ ತುಳುವೇರೆಗಿದಾದ ಪನ್ನಾಗ ಒಂಜಿ ಜೀವನದ ಭಾಗ ಸರ್. ನಮಕ್ ಜೀವನದ ಕಾಂಡಲಾಂಡ ನೀರ್ದೀಪ ಸಂಕ್ರಾಂತಿ ಪನ್ನಾಗ ಸಂಕ್ರಾಂತಿ ಕರಿಪ ಒಂದು ಪೂರುಂಡು ಇತ್ತೆ ಉದಾಹರಣೆಗೆ ಇರ್ ಪಂಡರು ಮೈಸೂರು ಬ್ಯಾಂಗ್ಳೂರು ನಮ್ಮೊಂದುಲ್ಲೇರು ಎಂದು ಅರೆಗಿತ್ತೆ ಯಾನು ಏತೋ ಕೇನ್ನಾಂಡ 1000 ಪ್ರಶ್ನೆಗಳು ಪಾಡುವ ಸರ್. 1000 ಪ್ರಶ್ನೆಗಳ ಕೊರ ಅರ್ಧಾದ ಬಂದ್ವೇರು ಎನ್ನ ಇಷ್ಟ ಎನ್ನ ದೈವ ಸರ್ ಏರ್ಲ ದೈವನ ಗುತ್ತಿಗೆ ತೆತ್ತುಂದು ಎಂಕಲ್ನ ಆಂಡಲಾತಿ ಆಡ ಒಂಜಿ ಎಂಕಲ್ನ ಒಂಜಿ ದೈವ ನಂಬುನಕ್ಲಾದು ಒಂಜಿ ತುಳುನಾಡ್ದಕ್ಲಾದು ಪ್ರಶ್ನೆ ಮನ್ಪುನ ಎಂಕಲ್ನ ಒಂಜಿ ಉಂದೆ ಸರ್. ಈರು ಮಂತಿನೈಕ್ ಉಂದತ್ತು ದುಂಬಗ್ ಎಲ್ಲ ಈರು ಎಲ್ಲ ಒಂಜಿ ಕಡೆಗೆ ಪೋಯಲ್ಲ ಅವ್ಲು ಆವೊಂದುಂಡು ಅಪ್ಪ ಈರು ಪ್ರಶ್ನೆ ಓರಿ ತುಳುವೆ ಅದು ಓರಿ ದೈವ ನಂಬುನೇ ಅದು ಈರು ಪ್ರಶ್ನೆ ಮನ್ಪುಡು ಸರ್. ತುಲೆ ಉಂದೆಂಕಲ್ನ ಕೊಡಿಯಟ್ಟು ಉಪ್ಪುನ ದೈವಲು ಪುರ ಉಂದೆನು ಪೂರ ಛದ್ಮವೇಷಗ್ ನೆಕ್ ಪುರ ಯೂಸ್ ಮನ್ಪುಡ್ಚಿ ಬೇತೆ ಎಂಕಲ್ನ ಮನ್ಪರೆಪ್ಪಿನ ಪಿಲಿವೇಷ ಉಂಡು ಕಂಬುಲ ಉಂಡು ಕೋರ್ದ ಕಟ್ಟುಂಡು ಇಜಿನ ಮಸ್ತ್ ಉಂಡು ಯಕ್ಷಗಾನ ಪುರ ಅವೇನು ಯೂಸ್ ಮನ್ಪೊಳ್ಳೆಂದು ಈರು ಪನ್ಪುಲಕ್ ಆಗ್ಬಿಡು ಸರ್. ಅದ್ ಖಂಡಿತ ಅರ್ಥ ಎಂಕಲ ತೆಂಕು ಬಡಗು ಯಕ್ಷಗಾನ ನೃತ್ಯ ಎಲ್ಲ ಇತ್ತಂದ್ರೆ ಅರ್ಥಂಡಿ ಎಂಕ ಪೂರಲ ಮಲ್ತದ ತೆಂಕು ಬಡಗು ಯಕ್ಷಗಾನ ನೃತ್ಯ ಬೊಕ್ಕ ಮರ್ಚ್ ಬೊಕ್ಕ ಕಲಾವರಣ ಪೂರ ಆ ಸಂಸ್ಕಾರದ ಮಲ್ತ ಒಂದು ತೆಂಕು ಬಡಗು ಯಕ್ಷಗಾನ ನೃತ್ಯ ಎಂಕಲ್ನ ಜೋಕ್ಲೆ ಬೊಲ್ತಾ ಸಂಘದ ಜೋಕ್ಲೆ ಬೊಕ್ಕ ಬೇತೆ ಬೇತೆ ಕಾರ್ಯಕ್ರಮ ಪೂರ ಇಂಚ ಒಂದು ರೆಡ್ ಸಾಂಗ್ ಪಿದಾಯ್ಡ್ ಔಟ್ಸೋರ್ಸಿಂಗ್ ಅಲ್ಲ ಇತ್ತೆ ತೂಲೆ ಸಾಮಾಜಿಕ ಜಾಲತಾಣ ಈ ಒಂಜಿ ವಿಷಯ ಬೇತೆ ಎತ್ತು ಶೋಕ ಅದು ಎತ್ತೋ ಖರ್ಚು ಮಂದರ್ ನಿಕ್ಲೆ ಆಂಡ ಒಂಜಿ ವಿಷಯ ಇನಿ ತುಳುನಾಡು ಒಂಜಿ ಟೀಕೆ ಬರೋನುಂಡೈಕ್ ಇಡೀ ತುಳುನಾಡು ಒಂಜಿ ಟೀಕೆ ಬರೋನುಂಡು ನಿಗಲಿಡ ಕ್ಷಮೆಕ್ಕೆ ಅನ್ನೋದಿಲ್ಲ ನಿಗಲ್ನ ಯಾನಿ ನಿಗಲ್ನ ಈ ಧರ್ಮ ಸಂರಕ್ಷಣೆದಾದ ಉಂಡು ಅಥವಾ ಎಂಗ್ಲ ದೈವಾರಾಧನೆ ಸಂರಕ್ಷಣಾ ವೇದಿಕೆ ಬಂದು ಪಂಡ ಎಂಕಲ್ ದೈವನ ಸಂರಕ್ಷಣೆ ಮನ್ಪರೆಪ್ಪುನಕ್ಲತ್ ಒಂಜಿ ತಿರುಗಲೆ ಸರ್ ಆತು ಮಲ್ಲ ವ್ಯಕ್ತಿಲಿ ಎಂಕಲ್ ಜನಕ್ಲಿ ಏರ್ಲ ಎಂಕಲ್ ಆತು ಜಾ ಕಮಿಟಿ ದಕ್ಲಿ ಆಂಡ ಎಂಕಲ್ ಪನ್ನಾಗ ದೈವಾರಾಧನೆ ಸಂರಕ್ಷಣೆ ದೈವ ಆರಾಧನೆ ಉಂಡತೆ ಆರಾಧನೆ ಅವೇನು ಎಂಚ ಕಟ್ಟುಪಾಡು ಇನಿ ಪುರ ಆಡಂಬರಡು ದೈವಗಳಿಗೆ ದೈವಲ್ದಲ್ಲ ಕೇನುಜ ಆಡಂಬರನು ಆಂಡ ಇನಿ ದಾದ ಒಂದು ನಮ್ಮ ಆಡಂಬರ ಕುರುಂದುಲ್ಲ ಲೈಟಿಂಗ್ ಜಿಗಿ ಬಿಗಿ ಲೈಟಿಂಗ್ ಬಾರ್ದು ಐಕ್ ಪೂ ಡೆಕೋರೇಷನ್ ಪೂರ ಮಂತದ್ದು ಅವೇನು ಪೂರ ದದ್ದದ ಮಂತೊಂದುಲ್ಲ ಬಕ್ಕ ಕಟ್ಟುಪಾಡು ಕಟ್ಲೆ ಪೂರ ತತ್ತೊಂದುಂಡು ನಮಗೆ ಅಲ್ಪ ಕೋಲ ಒಂದುಂಡು ಲೈವ್ ವಿಡಿಯೋ ಬೋರ್ಡು ಲೈವ್ ಚಾನೆಲ್ ಕೊರ್ಪುನು ಒಂದು ಪೂರ ಮಂತೊಂದುಲ್ಲ ಎಲ್ಲ ಏನಾಗ ಬಕ್ಕ ಈ ವಾಟ್ಸಪ್ ಸ್ಟೇಟಸ್ ನಮ್ಮ ದೈವನು ದೈವ ನಮ್ಮನ ಕೊಡಿಯಡು ಉಪ್ಪುನು ನಮ್ಮನ ಭಕ್ತಿ ಉಪ್ಪುನು ಆಡ ಇನಿದಾದ ಒಂದುಂಡು ಕೋಲ ಕಟ್ನಕಲ್ನ ಪಂಜುರ್ಲಿ ಇಂಬೆ ಪಂಜುರ್ಲಿ ಬಂದದ್ದು ನಮ್ಮ ಸ್ಟೇಟಸ್ ಇರ್ಬಾರ್ದು ಈಗ ಕೈ ಮುಗ್ಗಿ ಒಂದು ಚಿತ್ರ ಬಾಡ್ನು ಆಂಡ ಅಕ್ಕಲು ಕೋಲ ಕಟ್ಟು ನಕಲಕ್ಕಲಿ ಅಕ್ಕಲು ಬಣ್ಣಗಾರಿಕೆ ಬಾರ್ದು ಅಕ್ಕಲ ಮಿತ್ತು ಹೊಸ ಯಾಪುನು ದೈವ ನಮ್ಮ ದೈವ ಇನಿಕಲ ಏರೆಗಳ ಎಂಚ ಉಂಡು ನಮಕ್ ಐತ ಮೂಲ ಪತ್ತ ಮನ್ಪರೆ ಆತಜಿ ನಮಕ್ ಬಟ್ ಆ ಜನಾಂಗದಾಗಲು ಕಟ್ಟುವಿರಲ್ಪ ಜನಾಂಗದಾಗಲು ಕಟ್ಟದು ಅವಲ್ ಪೊಂಜಿ ದೈವಾರಾಧನೆ ಅಕ್ಕಲ ಮಿತ್ತುಂಡು ಏರೇರು ಓವೋ ಮನ್ಪುಡು ಅವೇನವೇನೆ ಮನ್ಪುಡು ಸರ್. ಅರದಲ ಪೂಜಿನ ಏರು ಐಕಿಂದು ಒಂಜಿ ಜನಾಂಗ ಉಂಡು ಅವು ಎಲ್ಲ ಅಕ್ಲೆಗಳ ಬೇನೆ ಹಾಪುಡವು ಎಲ್ಲ ಏರ್ಲ ಪೋದು ಎಲ್ಲ ಪೋದು ಅರದಲ ಪೂಜಿದು ಗಗ್ಗರ ಬಡ್ರೆ ಆಪುಜೈತೆ ಸರ್. ಇತ್ತ ನಮ್ಮಡ ಕಾಸುಂಡು ಕುಡಂಜುಂಡು ಪಂಡಲ ಎಲ್ಲ ಏನಾಗ ನಮ್ಮನ ಕುಟುಂಬದ ಈಗ ನಮ್ಮ ಕಟ್ಟರೆ ಆಪುಂಡೆ ಐಕೆ ಆಯ್ನನೇ ಐಕ್ತಾನೆ ಒಂಜಿ ಸಮಾಜ ಉಂಡು ಅಕ್ಲೇ ಮನ್ಪೋಡು ಏರೇರು ಓವೇ ಮನ್ಪೋಡು ಅವೇ ಒಂಜಿ ಮಂತೊಂದು ಬರೋದಿಲ್ಲ ರಂಚದುಪ್ಪನಾಗ ಅವಳು ಏರ ಒಂಜಿ ಛದ್ಮವೇಷ ಅಂಡಲ್ಲ ಅವು ಒಂಜಿ ಅರದಲ ಪೂಜಿನು ಕುಡಂಜಿ ಮನ್ಪುನು ಅತನ ಗಗ್ಗರ ಇತ್ತನು ಸಿರಿಗಟ್ಟುನು ಅವು ಪೂರ ಏತು ಮನಲ ಒಂಜಿ ಐಕ್ ಪ್ರತಿ ಒಂಜಿ ಏಕ್ಲ ದೈವದ ಪ್ರತಿ ಒಂಜಿ ಏಕ್ಲ ತರೆ ಬಟ್ಟೆ ಹಿಡಿದು ಬತ್ತಿನ ಗಗ್ಗರ ಮುಟ್ಟಲ್ಲ ಪ್ರತಿ ಒಂಜಿ ಏಕ್ಲ ಐಕೆ ಐತಾನೇ ಮಹತ್ವ ಉಂಡು ದಾಗ್ ಬಂದು ನಮ್ಮ ಹಿರಿಯಕ್ಲ ನಮಗೆ ತೆರಿಪಾದು ಕೊಡ್ತೀರ ಐತೊಂಜಿ ಮಹತ್ವ ಉಂಡು ಅವೇನು ಎಲ್ಲ ಛದ್ಮವೇಷದ ಮುಖಾಂತರ ಅರದಲ ಪೂಜಿನು ಒಂದು ಮನ್ಪುನು ಒಂದು ಪೂರ ಓಲ ಬಂದಾಗ ನಮ್ಮ ದೈವಾರಾಧನೆ ನಮ್ಮನೆ ಒಂದು ಅಪಚಾರ ಮಂತೊಂದುಲ್ಲ ಎಂಗ್ಳಿಗೆ ಬೇನೆ ಬೇತತ್ತು ಬೇತೇರ್ಲ ಮಂದು ಸರಿ ಓಕೆ ಆಕ್ಲಿ ಗೊತ್ತು ಜಂದೆ ಆತಂದ್ರೆ ಅವಳು ಆಕ್ಲೆ ಕಾಂತಾರ ಬತ್ತಬೇಕು ಇಂಚ ಆತನ ಆಂಡ ನಮ್ಮ ತುಳುವೇರನ ಕೂಟ ಅಂತ ಬಂದೇಬೇಕ ಅಲ್ಪ ಇಂಚ ಆಂಡ ತಂದೆಂಗ್ಳಿಗೆ ಬೇಜಾರು ಖಂಡಿತವಾದ ಏನಡ್ದಾಯಿನ ಅಂದ ಬುಕ್ಕೊಂಜಿ ಎಂಗ್ಲ ಔಟ್ಸೋರ್ಸ್ ಮಲ್ತನಲ್ಲ ಬಟ್ ಆಯ್ತ ಜವಾಬ್ದಾರಿ ಅನ್ನವೇ ಖಂಡಿತ ಮಿಸ್ಟೇಕ್ ಮಲ್ತನಲ್ಲ ಟೋಟಲಿ ರೆಸ್ಪಾನ್ಸಿಬಿಲಿಟಿ ಅನ್ನವೇ ನಿಗಳಿಗೆ ಅಂದ ಎರೇಗ ನಿಗಳಿಗೆ ಅಂದತ್ತು ಸಮಸ್ತ ತುಳುವೆರೆಗ್ ಬಕ್ಕ ದೈವ ನಂಬುನಗ್ಲೇಗ್ ಅಂದ ಕ್ಷಮೆಕ್ಕೆ ಏನಂದುಲ್ಲ ನಿಗ್ಲಾವಿನ ಖಂಡಿತ ಸರ್ ದುಂಬ ಗೊಂಜಿ ಇರಡ ಒಂಜಿಂದು ಒವೇ ರೀತಿ ಅಂಚಿನ ಒಂಜಿ ಆ ಒಂದಿಲ ಕತುವಲೆ ಸರ್ ದೈವದ ವಿಚಾರ ಒಂಜಿ ರಡ್ಡಿನ ಬ್ಯಾಂಗ್ಳೂರ್ದ ಬಾಗಡ್ ಅಂಚಿನ ಒವೇ ಅಂಚಿನ ಆಂಡಲ ಎಂಕ್ಲೆ ಗೊಂಜಿ ತೆರಿಪಲೆ ಸರ್
ಖಂಡಿತ ಐರ್ಬೇಕು ಇರ್ನ ಕಣ್ಣೆದುರು ಅಂಚಿನ ಆಂಡು ಪಂದನಲ್ಲ ಖಂಡಿತ ಒರಿ ತುಳುವೆ ಅದು ಒಂಜಿ ದೈವ ನಂಬುನಾರದು ಈರು ಖಂಡಿತ ಖಂಡಿಸಲ್ಲ ಸರ್ ಐಕಿ ದಾದ ಬೆಂಬಲ ಬೋಡಿಂಗ್ಲು ಕೊರಪ ಸರ್ ಖಂಡಿತ ದೇಪಂಡ ಅಲ್ಪ ನೆಪ್ಪಾಡು ಇನ್ನ ನಂಬರ್ಲೆ ಅನ್ನಿಟ್ಟಿದ್ದೀವಿ ಖಂಡಿತ ಸರ್ ಖಂಡಿತ ಅದೇ ಓಕೆ ಸರ್ ಥ್ಯಾಂಕ್ ಯು ಸರ್ ಏನ ಪ್ರಶಾಂತ್ ಬಂಗೇರ ಬಂದೆ ಓಕೆ ಅದೇ ಓಕೆ ಸರ್ ಓಕೆ ಥ್ಯಾಂಕ್ ಯು ಓಕೆ